Happy birthday to you, Paco. Hello guys, ಒಂದೇ ಮೊಲ್ನ ಮೆಹಂದಿಗೆ ಗೈಸ್ ಅಲ್ಲಿ ನಮ್ಮ ವಿಡಿಯೋ ಶೂಟ್ ಆಗುಂಡು ಕಮೆಂಟ್ ಇತ್ತು ನಿಮಗೆ ಇಷ್ಟ ಆಯ್ತು ಕಮೆಂಟ್ ಬರ್ಲಿ ಒಂದು ಆತ್ಮಹತ್ಯೆ ಮಾಡ್ತಂದು ಸೊ ಆಯ್ತಾ ಇವೇನು ಜಾಸ್ತಿ ದಾದಪ್ಪ बेरीगेर मुझे लॉग बरबार पकड़े गाइस ನಮ್ಮ ಬರ್ತ್ಡೇ ಬಾಯ್ ಮೇರ್ನ ಏನಂತೀರಿ ಮೇರ್ನ ಆಲ್ರೆಡಿ ಆತನ ಬರ್ತ್ಡೇ ಬಟ್ ನಮ್ಮ ಕೇಕ್ ಕಟ್ ಮಾಡ್ದ ಜಾಸ್ತಿ ಒಂಚ ಒಟ್ಟು ಮಲ್ಪಗನ್ ಅಂದರೆ ಬಿಲೇಟೆಡ್ ಹ್ಯಾಪಿ ಬರ್ತ್ಡೇ ಸೊ ಲೈಕ್ ಕೇಕ್ ತೋಲಿ ಹ್ಯಾಪಿ ಬರ್ತ್ಡೇ ಅಂದಿದ್ದ ಉಂಡ್ಯಾ ಸ್ಟಿಕ್ಕರ್ ಉಂಡಾ ಪ್ರಕಾಶ್ ಆ್ಯಂಡ್ ಸಾತ್ವಿಕ್ ಒಟ್ಟು ಗಿತ್ತಾಯಿನಿ ಕೇಕ್ ಕಟ್ಟಿಂಗ್ ಬಲೆ ಗಾಯ್ಸ್ ರೈಟಿ ಏಪ ಲೆಫ್ಟ್ ಆದೀನಿ ಓಕೆ ಮತ್ತೆ ಸಾಂಗ್ ಬಡ್ಲಿ ಬರ್ಚಾ ಸಾಂಗ್ ಕೋಆಪರೇಟ್ ಬರ್ಚಪ್ಪ ಮಲ್ಲೆ ನಮ್ಮನೆ ಅನ್ಕ ಓಕೆ ಹ್ಯಾಪಿ ಬರ್ತ್ಡೇ ಟು ಯು ಪಾಕೋ ಅವು ಏರಿಯೋ ಅಯ್ಯೇ ಬ್ರೋಕರ್ ಗೋಪಾಲಿ ಪುದು ಮಲ್ಪುಣೆ ಮೇರೆ ಭಜನೆ ಒಂದು ಕ್ಲಾಪ್ ಕ್ಲಾಪ್ ಗಾಯ್ಸ್ ಅರೆ ಶುಗರ್ ಏನು ಇಜ್ಜೆ ರೀ ನಾನು ಮದ್ಮೆ ಹಾಪಿನಲ್ಲ ಇದು ಪೂರ ಫಿಗರ್ ಮೇಂಟೈನ್ ಮಾಡ್ಕೊಡಿ ಬರ್ತೆ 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 ಡಯಟ್ ಅವಾಯ್ಡ್ ಮಾಡಿ ಡಯಟ್ ಓಕೆ ಗೈಸ್ ಯಾರು ಬರ್ತಾರೆ ಬರ್ತಾರೆ ಅಂತ ಅಲ್ಲೇ ಇನ್ನು ಎನ್ನ ಬುಡಿದಕ್ಕೆ ಹಿಂಗೆ ಮೆಹಂದಿ ಪಾಡ್ರಿ ಮನಸ್ಸತ್ತನಿಗೆ ಅಂಚವರ್ತಿ ಭಾರಿ ಇದು ಮೆಹಂದಿ ಪಾಡಂದುಲ್ಲೋಲು ತೂಕ ಇಂಚ ಹಾಪಣಂದು ಪಾಡ್ದೆ ಆಗ್ಬಿಡ್ಬಿಡ ಓಕೆ ಓಕೆ ಅಲ್ಲೇ ಗಾಯ್ಸ್ ಒಂದೇ ಮೊಲ್ನ ಮೆಹಂದಿಗೆ ಜೋಜನ ಚೀ ಅದು ಚೀ ಅಂತ ಹೋಗಿಲ್ಲ ರಿಯಾಕ್ಟ್ ಅಂತಿಲ್ಲ ಏನಯ್ಯೋ ದಾದೇವ್ ಅಯ್ಯೋ ನಮ್ಮ ಬಾಬಾ ಆಯು ಆರು ಪೂರ್ವ ಗಾಯ್ಸ್ ಅಲ್ಲಿ ನಮ್ಮ ವಿಡಿಯೋ ಶೂಟ್ ಒಂದುಂಡು ಅರ್ಜ್ ಅಂತ ಒಂದು ಬನ್ನಾಗ ಆಗಲ್ಲ ದುಮ್ಮದ ಬರ ಅಂಗಿ ಬರ ನಮ್ಮ ಐತೆ ಪಾಡ್ದು ಗೆಪ್ಪು ಕಾಂದು ಯಾವಾಗ ನಾನು ಆಗಲೇ ಆಪು ಜಾವ್ ಪುರ ಸೊ ಅಂಚ ಐತೆ ಇದನ್ನು ಪಾಡ್ದು ಬರೈತೆ ಏತ್ ಪುರ ಆಪುಂಡು ವೀಡಿಯೋಸ್ ಮಲ್ಪು ಕಾಂದು ಆಗಲ್ಲ ನಾ ಅಪ್ಪೆನ ಪ್ಲ್ಯಾನ್ ಸೊ ಅಂಚೈತೆ ಎಂಗ್ಲು ವೀಡಿಯೋ ಮಲ್ತಂದಿಲ್ಲ ಆಗಲ್ಲ Aduh. Ayo. Aduh. Wih.
ಹಲೋ ಓಯ್ ಅಪ್ಪ ಮೋಕೆ ಮಪ್ಪಲೆ ಆರುನ್ ಮೋಕೆ ಮಪ್ಪಲೆ ಅಪ್ಪ ಕಿಶ್ ಕಲ್ಲೆ ಮಗ ಚೀಕ ಅಪ್ಪ ಓ ಹಲೋ ದೂರಾಗೆ ನಂಬಲಿ ಆಂಡ್ ಇಂಕಲ್ ನಿಂತ ಫೋಟೋ ಶೂಟ್ ಆಂಡ್ ನೆಟ್ಟೆ ನಾನು ಎಲ್ಲ ತೂಕ ಏಪ ಅಂದೆ ಗೊತ್ತುಜ್ಜಿ ಹಾಗಲ್ಲ ಒಬ್ಬರ ಪೊಯ್ ಅಪ್ಪ ಪೊಯ್ ನಾನು ಜಪ್ಪನ ಡೈಮಂಡ್ ಪೊಮೆಂದು ಲಿಂಗಲ್ನ ಕಾಣಿಲು ಒಂಜಿ ಸಿದ್ದನ ಬುಗ್ಗೆಲ್ಡುಂಡು ಇದೇ ಇತ್ತಂಡ ನಿದ್ರೆ ಇಜ್ಜಾಗಲ್ಲಿ ಜಪ್ಪನ ಟೈಮ್ ಮಾಡಿದ್ದೆ ನನ್ನ ಜೀಜಿ ಇರ್ತಲಿ ಇದ್ದೇ ವರಂದುಂಡಗಲ್ಲಿಗೆ ಆಂಡಲ ಆಯ್ತಾ ಪಿದೇ ಇಲ್ಲ ಅಂದು ತುಲೆ ಗಾಯ್ಸ್ ನಮ್ಮ ಡೆಮಾಲಿಷ್ ಮಲ್ದಿನ ಜಾಗ ಒಂದು ಅರ್ಧ ಉಂಡು ಡೆಮಾಲಿಷನ್ ಸೈಟ್ ಅರ್ಧ ಉಂಡು ಉಂಟುದುಂಡು ಮಲ್ಪೋಡು ಗಾಯ್ಸ್ ನಮ್ಮ ಇನಿ ಏನನ್ಪೇರು ಗೀಝರ್ದ ನೀರು ಪಿಂಚ ಪಿದ ಹಿಡಿದು ಬರೋಂದಿತ್ತಂಡು ನಾವು ಲೈಟ್ ಚಾಲು ನಗ ಮೂಲ ಪಿದ ಹಿಡಿ ಬರ್ಕೊಂಡು ಸೊ ಐಕಿತ್ತೆ ನಮ್ಮ ದೀಪಕ್ ಶೆಟ್ರ್ ನಮ್ಮ ಆಲ್ರೌಂಡರ್ ಒಂದೇ ಪುದರ್ ಪಡೆಯಂದಿನ ಬ್ಯಾಂಗ್ಳೂರು ಶೆಟ್ರ್ ಪೂರ ಫೇಮಸ್ ತಂಬಿ ಬ್ಯಾಂಗ್ಳೂರು ಶೆಟ್ರ್ ಆಲ್ರೌಂಡರ್ ಪೂರ ಪುದರ್ ಇತ್ತೆ ಚಾರಿತ್ತೆ ನಮ್ಮ ಈಕೊಂಜಿ ಇದೊಂದು ಸೊಲ್ಯೂಷನ್ ಇತ್ತೆ ಮಲ್ಪರಿ ಪಿದ ಹಿಡಿದಾರೆ ಹಾಂ ಅದೇ ಬೂಚಿಲ ಪಾಡುವರಿಗೆ ಯಾರು ಬೂಚಿ ಪಾಡಿನಟ್ಟು ನಮ್ಮ ಎತ್ತಿದ ಕೈ ಅದೇ ಆಯ್ಕೆ ಮತ್ತೆ ವೀಕ್ಷಕರಾದ ನಮ್ಮ RC ಶೆಟ್ರು ಇದ್ದಾರೆ ಹಾಯ್ ಯ ಶೈ ತುಲ ಶೈ ತುಲುನಾ ಅವು ಐಕ್ ಪೋಸ್ಟ್ ಲೈಟ್ಲ ಪಾಡು ಒಯ್ ಅವ ಲೈಟ್ ಹತ್ತು ಲೈಕ್ ಒಂದು ಆತ್ಮಹತ್ಯೆ ಮಾಡ್ತಂದು ಸೋಯ್ತಾ ಇವೇನು ಹೊಸತ್ತ ಭಯಂಕರ ಮಾರ ಎನ್ನ ಇತ್ತೆ ಒಟ್ಟಿಗೆ ಅದೊಂದು ಕೇಸ್ ಬೇಯ್ತದೆ ಲೈಟ್ ಬಲ್ಬ್ ಬೇಯ್ತದ ಇತ್ತೆ ಒಟ್ಟಿಗೆ ಇರ್ಕೊಂಡು ಅಂದ ಅಲ್ಲಿ ನಿತ್ತೆ ನಮ್ಮ ನೇನ್ ಪಡ ನೀನು ಆತ್ಮಹತ್ಯೆ ಮಾಡ್ತಾನೆ ಲೈಟಿಂಗ್ ಕಿಪ್ಪರಂಡು ಪುನಃ ಇಂಚನೆ ವಿಜಿಲ್ಡೆಲ್ಲ ಸಾಂಗ್ ಬಂದ್ಪೇರು ಐಟ್ಲ ಎತ್ತಿದ ಕೈ ಯಾರ್ದೇವು ಲೈಟ್ ಅಂದವೆ ಯಾರ್ದೇವು ಲೈಟ್ ವಾರ ಪೋಡಿಗೆ ದಾಂತಿನ ಇಂಜ ಇಂಜ ಇದ್ದ ಆತೆ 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 ಬೇಲೆ ಆತೆ ಜಸ್ಟ್ ಇನ್ ಕೇಸ್ ದ ಪ್ರೆಷರ್ ಆಟ ಓಕೆ ಒಂದು ಹೇಗೆ ಮಾತಾಡಲಿಕ್ಕೆ ಸ್ಟೂಲ್ ಬೋಡಾನ್ ಆಯ್ತು ಯಾನೇ ಕಡೆ ಕಮ್ಯುನಿಟಿ ಪೋಸ್ಟ್ ಮಾಡಿದ್ದೆ ಐಟು ಫೋಟೋಸ್ ಮಾಡಿದ್ದೆ ಐಟು ಮಾತಿರಲ್ಲ ಕೆಲವು ಕಮೆಂಟ್ ಇತ್ತು ನಂಗೆ ಇಷ್ಟ ಆಯ್ತು ಕಮೆಂಟ್ ಬರೋದಿಲ್ಲ ವಿಡಿಯೋನ ಅಂದ್ರೆ ಏನಂತ ಹೇಳ್ತೀರಿ ಐಟ್ ಬಂತೀರಿ ಇದೆಯಾ ಉಲ್ಟಾ ಉಂಡಿ ವಿಡಿಯೋಸ್ ತಿರ್ಗಾವಲಿ ಇಂಚೇನದ ಹಾಂ ಬಟ್ ಅವಮಲ್ಲಿ ಯಾವ ತಿರ್ಗಾವಲಿ ಓಕೆ ಅದೇ ಐಟ್ ಕಮೆಂಟ್ಸ್ ಮಸ್ತ್ ಬಂತಾರೆ ಅಪೂರ್ವಲಕ್ಕ ಬಾಲೆ ಅಂತ ಯಾನ್ ಸೊ ಕದಲ್ ಬೋತ್ನ ಫೋಟೋ ಮಾಡ್ತೀವಿ ಅದೇ ಒಂದು ಎನ್ನ ಕಾಪಿ ಅವು ಹಣ್ಣು ಒಂಜಿ ಮಾತ್ರ ಬಂಡೆ ಬೇಜಾರಿದ್ದಂಗೆ ರಡ್ ಬಂಡ್ರೆ ಅಲ್ಲಿ ನೀವು ಅಲ್ಲಿ ಮೇನ ಹೊಣಂದಿಲ್ಲ ದಾಮೆ ಮೇನ ಶೋಕ್ ಇಜ್ಜೆ ಬೈಜ ಗಾಯ್ಸ್ ಪನ್ಲಿ ಕಮೆಂಟೆಡ್ ಅದು ಶೋಕ್ ಫೋಟೋ ಬೇಕು ನಾನು ತಿಲ್ಲ ನೀನು ತಿದ್ದ ಸೈಕಲ್ ಕೊಂಡ್ಬೇಗೆ ಅಪ್ಪ ಸೈಕಲ್ ಕೊಂಡ್ಬೇಗೆ ನೀರ್ನ ಕೊನೆ ತಿದ್ದ ಸೈಕಲ್ ಕೊಂಡು ನೀರ್ನ ಅಯ್ಯೋ ಅಯ್ಯೋ
ಸೈಕಲ್ ಕೊನೇನಪ್ಪ ಇವ್ರನ್ನ ಸೈಕಲ್ ಕೊನೇನು ಬಿದ್ದಿದ್ದ ಅಯ್ಯೋ ಅಯ್ಯ ಅವು ಕುಡಿಯ ನಾಡು ಕುಡಿಯ ಸೈಕಲ್ ನಾಡು ನಾವು ಓಲುಂಡು ಸೊ ಗಾಯ್ಸ್ ಇನ್ನಿತ್ತ ಅದಲ್ಲ ಮಲ್ಲ ವೀಡಿಯೋ ಹತ್ತು ಕಿನ್ನ ವೀಡಿಯೋ ಎಂಕಲ್ ಪನ್ನ ಜೋಕುಲ್ನ ಫೋಟೋಶೂಟು ಬೊಕ್ಕ ವೀಡಿಯೋ ಶೂಟ್ ಬರಮಂತ ಇತ್ತ ಐಡ್ ಬೊಕ್ಕ ಅವೇ ದೀಪಕ್ಕೆ ಏನ ಬೇಲೆ ಮಲ್ತೆ ಎಂದವ ನನಗೆಲ್ಲ ತೋಜದೆ ಜಾಸ್ತಿ ದಾದಪ್ಪ ಮಗಲ್ ದಾನ ಪನೊಂದು ಓ ದಾದೆ ಒಂದು ಆ್ಯಕ್ಚುಲಿ ನಾನು ಕೋಡೆ ಅವು ಯಾನು ಆಲ್ರೆಡಿ ಬಂತೆ ಕೋಡೆ ಯಾನು ಕೋಡೆ ಬಂತೆ ಆಲ್ರೆಡಿ ಅವು ಕೋಡೆ ವೀಡಿಯೋ ಸೊ ಗಾಯ್ಸ್ ಒಂದು ಕೋಡೆ ಎಡಿಟ್ ಮಾಡ್ದಿದ್ದೆ ಒಂದು ಪನ್ಬೇಕೇನು ಚೂರು ಒಂದು ಕೋಡೆ ಎಡಿಟ್ ಮಾಡ್ದಿತ್ತೆ ವೀಡಿಯೋನು ಬಟ್ ಕೋಡೆ ಹೆಂಗೆ ಅಪ್ಲೋಡ್ ಮಾಡ್ಬಾರ ಆಯ್ಜಿ ರಾತ್ರಿಗೆ ಒಂಚೂರು ಪಿದೇ ಬೋಲಿತ್ತು ಬಕ್ಕ ಹೆಂಗೆ ಅಪ್ಲೋಡ್ ಮಾಡ್ಬಾರ ಆಯ್ಜಿ ಎಡಿಟ್ಲ ಫುಲ್ ಆಗಿತ್ತು ಕಂಪ್ಲೀಟ್ ಆಗಿತ್ತು ಸೊ ಅದಕ್ಕೊಂದು ರೀಟೇಕ್ ಮಾಡ್ತೊಂದಿಲ್ಲ ಇನಿ ಕಾಂಡೆ ಏನು ಕೂಡ ಗೆತ್ತೊಂದಿಲ್ಲ ಒಂದು ವೀಡಿಯೋ ಅವೇ ನೇಲ್ ಪಾಲಿಶ್ ನಮ್ಮ ಬಾಬನಗರ ನೇಲ್ ಪಾಲಿಶ್ ಅಪ್ಪೆಕು ತಂದಾಲ ಬೇಲೆ ನೇಲ್ ಪಾಲಿಶ್ ತುಲೆ ತುಂಬ ನಿಂಜು ಮಾಡಿತ್ತು ನೇಲ್ ಪಾಲಿಶ್ ಕೂಡ ಒಟ್ಟು ನೇಲ್ ಪಾಲಿಶ್ ಪೂರ ಪಾಡೊಂದು ಕೂಡ ಸ್ಟೈಲ್ ಅಕ್ಕವನು ಕೂಡ ಜೋಕುಲೆಲ್ಲ ಪ್ಯಾಶನ್ ಕಲ್ಪವನ ಈರ್ಪ ಮಂಡೆ ಪಾಡು ಜರ ಜಲ್ಲಿ ಗಿಲ್ಲಿ ಜಲ್ಲೆ ಯಾನ ಲ್ಯಾಕ್ಮೇದ ಕ್ರೀಮ್ ಉಂಡು ಅವೇನೊಂಜಿ ಪಾಡುವೆ ಹಿಡ್ಬೊಕ್ಕ ಪೌಡರ್ ಪಾಡುವೆ ಹಿಡ್ಬೊಕ್ಕ ಲಿಪ್ಸ್ಟಿಕ್ ಪಾಡುವೆ ಹಿಡ್ಬೊಕ್ಕ ಐಲೈನರ್ ಪಾಡುವೆ ಹಿಡ್ಬೊಕ್ಕ ಅಲ್ಲ ಏತ್ ಐಟಮ್ ಅಂಡ್ ಎಂಗು ಕಾಲು ಜೆಲ್ ಎನ್ನ ಫಸ್ಟ್ ವಿಷಯ ಎತ್ತಿನದು ಯಾನಿ ಕಾಲು ಜೆಲ್ ಬಣ್ಣ ಅಲ್ಲಿಗೆ ಅಲ್ಲ ಮುಟ್ಟು ಒಡ್ಸಿ ಅಲೆಗೆ ಇನ್ನೊಂಜಿ ಶೂ ಉಂಡು ಅವೊಂಜಿ ರಾತ್ರಿ ಲೆಪ್ಪು ನೇರವು ಲೆಪ್ಪುನ ಆಯುಷನ್ ಲೆಪ್ಪುನ ಅಜ್ಜ ಕೋಡಿ ಒಂದುಂಡು ಇವ್ರು ಮಾರು ಸೊ ಇನ್ನಿಗಿದೆ ಗಾಯ್ಸ್ ನಮ್ಮ ಈ ವಿಡಿಯೋ ನೋಡಿ ಏನು ಮಲ್ಪ ನನ್ನ ಸಿಕ್ಕಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಬಕ್ಕ ಇನ್ನು ಬೈಯಾಗ್ಲ ಸಿಕ್ಕಗ 5 ಗಂಟೆಗೆ ಸೊ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್ ನಿಖಿಲಲ್ಲಿ ಒಂದುಲೆ ಮಲ್ಪ ಆಡ್ದಿನ ಮೆಹಂದಿ ತುಲೆ ಆಲ್ನ ಕೈ ತುಲೆ ಎಂಚ ಆಲೆ ತುಲೆ ನಾವು ಏರ ಜಾಸ್ತಿ ನೆಟ್ಟೆ ಗೊತ್ತಾಗ್ಬಿಟ್ಟು ತುಲೆ ಒಂದು ಕೈ ತೋಜರ ದಾಲಿ ವಿಷಯಾತಿ ಯಾವ ಕಿಂಜ ಒಂಜಿ ಬರೀಟ್ ಬರೀತ ನಾವು ಎಪ್ಪಲ ಒಂಚೆ ಟ್ಯಾಟು ಒಂಜಿ ಬೀಲೋಡ್ ಬರೀತಲ್ಲ ಎಸ್ ಅಂಚ ಸಮಾಧಾನ ಇಜ್ಜೆ ಎನ್ನ ಆಲ್ನ ಟ್ಯಾಟ್ ತುಲೆ ಆಲ್ನ ಪುದರ್ ತುಲೆ ಇಡೀ ಕೈಟ್ ಬರಪದ ಒಂದು ಅವಲ ಮದ್ಮೇಡ್ ದುಂಬ ಬರಪದಿ ನಾನು ಆಲೋಡ್ತಿ ಬಾರಿ ಮಲ್ಲ ಅಲ್ಲಿಗೆ ಟ್ಯಾಟು ಪಾಡ್ರೆ ಇತ್ತಾನೆ ಟ್ಯಾಟು ಪಾಡ್ದು ಕೈಟ್ ಲಾಸ್ಟ್ ಕೂಡ ಎಂಕು ಕೂಡ ಬೇಜಾರು ಹಾಕೊಂಡು ಎಲ್ಲ ಬಂತು ಟ್ಯಾಟು ಪಾಡಿನ ವಿಷಯ ಅದಾಗ ಲಡ ಹಾಕೊಂಡು ಬಾ ಅದಾಗ ಬೀಲ ಒಂಜಿ ಬೀಲ ಆಯ್ತು ಕಿಂಜ ಬೀಲ ತೆಗೆದಾಗ ತೋಜ ಟ್ಯಾಟು ತೋಜ ಏನೇನ ಏನ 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 ಮದ್ಮೆ ಏನ ಮದ್ಮೆನ ಫಸ್ಟ್ ವೀಕ್ಷಕರೇ ತುಲೆ ಗಾಯ್ಸ್ ತುಲೆ ಒಂದು ಆ್ಯಕ್ಚುಲಿ ಹೆಂಗೆ ತುಲೆ ಒಂದು ಗಮ್ಮತ್ತು ತುಲೆ ಕೂಡ ಲಾಸ್ಟ್ ಪನ್ಪಿಂತು ಕೂಡ ನೀ ಈರ್ನಲ್ಲಿ ಉಂಡಾಯ್ತು ಸ್ಪೆಲ್ಲಿಂಗ್ ಅನ್ನೋದು ಒಂದು ಒಂದಕ್ಕೆ ಬೀಲೆ ಕೊಡ್ತಿಲ್ಲಕ್ಕ ಉಂಡಾಯ್ತ ಸೊ ತುಯ್ಯಾರದ ಗಾಯ್ಸ್ ಒಂದೇ ಇಂಥ ಲಾಗ್ ಇನ್ನಕ್ಕೆ ಇದೆ ಸಿಕ್ಕಿದ ನಮ್ಮ ನೆಕ್ಸ್ಟ್ ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್